ಇತ್ತೆ ಪೊಣ್ಣು ಬಂದು ಮಲ್ಲಾತಲ್ಲ. ಅಂದ. ಈ ತುಯ್ಯಾಡ ಬನ್ನುವಾರು. ಏನು? ಎಲ್ಲ ತುಯ್ಯಾಡಲ್ಲ, ಅಲ್ಲೇನು ತುಯ್ಯಾಡ ಛೇ ವ್ಯತ್ಯಾಸ. ಅಂದ. ಒಳ್ಳೆ ಲೆಕ್ಕ ಅಚ್ಚಿನ ಮೈತಿ ಲೆಕ್ಕ. ಅಬ್ಬಬ್ಬ. ಮೂಕು, ಕಣ್ಣು, ಕಾರು, ಮೋತ. ಹಾ, ಅಂಚ. ಹಾ? ಏನು? ಆ ಚಿತ್ರ. ಏನು? ಚಿತ್ರ ಚಿತ್ರ. ಆ ಚಿತ್ರ ನಮ್ಮೇರ. ಈತ್ತು ಪತ್ತದ ಎಕ್ಕಡ್ದು ಇಂಚಿ ದೊಂಡೆ ಬಿಚ್ಚವೆ ದಲಾಲಿ ಶಾಂತಪ್ಪಣ್ಣೆ ಇರುಂದರೆ ಗುರುಸು. ನಮಸ್ಕಾರ, ನಮಸ್ಕಾರ, ನಮಸ್ಕಾರ ಮಾತಿರಗಳಲ್ಲಿ ನಮಸ್ಕಾರ. ಹಾ, ನಮಸ್ಕಾರ. ನಮಸ್ಕಾರ. ಅಪ್ಪ, ಎಲ್ಲ ನಮಸ್ಕಾರ. ಕೊಂಚ ಬಿರಿಯಾನಿ ಇಚ್ಚ ಮಾರ್ರೆ. ಈರೊಂದು ನಮಸ್ಕಾರ ಕೊರಿಯಾರು. ಈತ ಜನ ಮತ್ತೆ ಕುಲ್ದೇರು ஒரு ಯಾರೊಂದು ಕೈ ತೀರ್ತದೆ. ನಮಸ್ಕಾರ ಕೊರಿಯರ್ ಚಕ್. ನಮಸ್ಕಾರ, ನಮಸ್ಕಾರ, ನಮಸ್ಕಾರ. ಆ ಜೋಕುಲಲ್ಲ ಕೊರಿಯರ್ ಮಲ್ಲ ಓಡೆ ಕೊರ್ಪುನಿ. ಈ ನಮ್ಮನೆ ಚಲಿ ಟಿಂಚ ಕುಳ್ಳ ಓಡೆ కొంచెం ನಮಸ್ಕಾರ ಕೊಡ್ತು. ನಮಸ್ಕಾರ. ನಮ್ಮ ಮನೆಗೆ ಅಪ್ಪ ಮರ್ಯಾದೆ ಮುಖ್ಯ. ಕೂಡ ಕೊರ್ಚಿ ಪಾಪ. ಚಲಿಟ್ಟು ಚಳಿ ಬಂಡ ಇತ್ತೆ. ಚಳಿ ಅಂಚೆನೆ ಉಂಡು ಮಾತ. ಒಡನೆ ಕಾರ್ಯಕ್ರಮ ಓದುತ್ತೇನೆ. ಎಂಚಿನ ಚಳಿ, ಇಂಚಿನ ಸಭೆ ಸೇರ್ತೀನಿ. ಕಂಡಪಟ್ಟೆ ಚಳಿ. ಕಾರ್ಯಕ್ರಮ ಮೋಸ ಮುಗಿದ್ರಿ. ಮಾತಿರಲ್ಲ ಲಕ್ಕ ಹೋಗ್ತೀರಿ. ಎದುರು ಕೊಂಚ ನರಮಣಿ ಕೂತು ಲಕ್ಕು ನೇಚಿ ಚಳಿ ಕಡೆಗೆ ಕೊಟ್ಟೆ. ఒక ಅಡಿಗೆ ತೂಬಾರ್ದು ಲಕ್ಕ ಕರಗ್ನಿ ಚಳಿ ಕರಗ್ನಿ ಚಳಿ ಬಾಸ್ ಸಂಚಿಕಾರ ಮಾತ. ಅಂಚೆ ಮತ್ತೆ ಕಾರ್ಯಕ್ರಮ ಮಾತ ಪೋಣಗ ಮತ್ತೆ ಪತ್ತೊಂದೇ ಬೋರ್ದು ಅಂಚೆ ಮಾತ. ఒక ಎಂಕಲ ಎಂಕ್ ಮತ್ತೆ ಚಳಿ ನಾಟಿಯೋ ದೇವಣ್ಣ. ಅವು ಮೆಟ್ಲು ಎತ್ತಿರ್ತಾರೆ ಮಾತ್ರ. ನಮ್ಮ ಮೆಟ್ಲು ಎತ್ತಿರ ಕಮ್ಮಿ ಚಳಿ ನಾಟಿದ್ವು. ಒಂದು ವೇಳೆ ಚಳಿ ನಾಟಿನಲ್ಲ ನಮ್ಮ ಕೊಟ್ಟೆ ಆಯ್ತು. ನಮ್ಮ ಕಾಟೋಗಿದ್ದೀವಿ. ಭಾರಿ ಸಂಚಿಕಾರ ಅವು. ಒಂದೇ ದಿನ ಸುಧಾರಿಕೆ ಮಾಡ್ಬೋಡ. ಎಂಜಲ ಮಾತ ಸೌಖ್ಯತ ಎಲ್ಲ ಪರಿಚಯ ಅಂದ್ರೆ ಏರ್ಲಿಂಚಿ ಮೂಡ್ಬೋದ. ಅಕ್ಕ ಹೋಯ್ತಾರೆ. ನೀವು ಇಲ್ಲ ಕೊಂಚ ಮದುವೆ ಆಯ್ತು. ಮದುವೆ ಆದ್ರೆ ಇಜ್ಜಿ ಮನೆ ಮದುವೆ ಆದಿಲ್ಲ. ಈ ಶಾಂತ ಒಳ್ಳೆತ ದಳಾಲಿ ಶಾಂತಪಣ್ಣನ ಇಲ್ಲಿ ಏರೋದಕ್ಕೆಲ್ಲ ಇಲ್ಲಿ ತೋಜ್. ಇನಿ ಊರು ಮಾತಿರಲ್ಲ. ಮದುವೆ ಆಪಿಳಿ ಎನ್ನ ಸಾಕಾಡು ಗೊತ್ತಲಿರಿ. ಯಾರು ಮದುವೆ ಮಲ್ಪುಣು? ಯಾರು ಮದುವೆ ಮಾಡ್ತಾರೆ? ಇಂಟೆಂಜಿನ ಮದುವೆ ಮಾಡ್ತೆ ಗೊತ್ತಲೇ. ಎಷ್ಟು ಜನಕ್ಕೆ ಮದುವೆ ಆದ್ರೆ ಗೊತ್ತಲೇ. ಎಷ್ಟು ಜನ ಸುಖ ಗೊತ್ತಲೇ. ಸುಖ ಕರ್ಮ. ಓ ದುಮ್ಮದ ಇತ್ತೆ ಮದುವೆ ಮಾಡ್ಬಿಡು. ಬಾರಿ ಸಂಚಿಕಾರ ಸ್ವಾಮಿ. ಹೌದೇ? ಈ ದುಮ್ಮು ಮಾತ ಒಂಜಿ ಬೊದು ಮಾತು ಕುಡ್ಲ. ಹಿರಿಯಕ್ಕಲು ಹಿರಿಯಕ್ಕಲು ಇಲ್ಲ ಮಾತ ತೂದು ಬೊದು ಮಲ್ಪೆ. ಅಕ್ಕಲು ಒಂಜಿ ದಾಂಪತ್ಯ ಜೀವನ ಏತು ದಿನ ಮುಟ್ಟಪ್ಪುನು? ಒಂಜಿ 80 ವರ್ಷ, 100 ವರ್ಷ ಕರೆಂಟ್ಲ ಒಂಜೇ ಲೆಕ್ಕ ಉಪ್ಪೆ. ಇನಿ ಕೊಡಿ ಒಂಜಿ ಬುದ್ಧು ಮಾತು ತೂಲೆ ಸ್ವಾಮಿ. ಒಂಜೇ ವಾರ ಆಲ್ ಆನ್ಲೈನ್ ಆಯ ಆಯನ ఒకడే ఇప్పుడు బొద్దు మందిలే సైత్య మర కట్టి ಆಯ್ತು ಬೇರೆ ಸನ್ನಿ ಅತ್ತ ಜೀವನದ ಎప్పుడు ಮಕ್ಕಳಿಗೆ ఒక ಬದುತಾಯ ಪಾತ್ರ. ఒక వాళ్ళకి ఈరోజు మದುವೆ ಆಗತ್ತೆ. ಸುದ್ದಿಗಂಡೆ ಮದುವೆ ಸುದ್ದಿಗಂಡೆ. ಅವಳು ಎರಡು ಪಾತ್ರೆ ಬಲ್ಲಿಂದಿತ್ತೆ. రెండొంజి ಪಾತ್ರೆ ಬಂತು ಅರ್ಥ. రెండొంಜಿ ಪೊದಿತ್ತಿರತ. ఒక ನಮ್ಮಡ ಇರುವರ್ದು ಎಂಬ ಮುಟ್ಟುದುಂಡು. ಕೆಲವು ಬಾಕಿ ಆತಿನ ಮಾತ. ಆಪುಜಿ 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 ಅಂತ ಯಾರು ಜೀವ ಮಾಡು ಮದುವೆ ಆಪುಜಿ ಮನಂಜಿ ಫರಾಪುಜಿ ಎನ್ಫೋರ್ಸ್ ಹೋಗ್ಲ ಮದುವೆ ಆತು ಬರಿಯ. ಹಾ ಫರಾಪುಲ ಬರಲ್ಲ. ಎಂತ ಅವ ಅಕಲ ಅಕಲ ಉಳ್ಳೆ ಆಪುಜಿ ಒಂದಾನಿಗೆ ಪಕ್ಕ ಋಣಾನು ಬಂದ ಅನುಮನ್ ಬೇರೆ ಮಾತ. ಈ ಮದುವೆ ಇಲ್ಲು ಕಟ್ಟುನ ಮಾತ ಉನ್ನತಿ ಈ ಜಾಗದ ಪುನ ಮತ್ತೆ ಯೋಗ ಕೂಡುದು ಬರಡು. ಏತು ದುಡ್ಡು ತಿರಲ್ಲ ಮದುವೆ ಆಪುಣೆ. ಇಲ್ಲಿ ಕೊಡೇಡಿ ಆಪುಜಪ್ಪ. ಕೆಲವರು ದಾಳ ದುಡ್ಡು ಪೂಜಿ ಅಗಲೇ ಮದುವೆ ಆಪು. ಕೆಲವರು ಮಂಡ್ರೆ ಪೋಪಿನಿ ಓ ಮದುವೆ ಬಾರಿ ಒಪ್ಪ ಮತ್ತೆ ಇಡ್ಡೆ ಮಂದಿರ ಮಾರೆ ಒಣಸುಂಜು ಮಂದಿರ ಮಾರ್ಲಾಕತ್ತ ಮಾರೆ. ಖರ್ಚು ಮಾಡ್ತೀವಿ ಒಕ್ಕ ಅಕಲ ಜೋಡಿ ಎಟ್ಟೆ ಚೇತ ಅಕ್ಕಿಂತ ಜೀವ ಚಾಯ್ ಮನೆ ಪಲ್ಲ పోతుంది. ಕೈ ಕೊಡ್ದು ಊದು ಬರ್ಕೊಂಡು ಬಿಡ್ದು ಅಕಲ ಜೋಡಿ ಎಟ್ಟೆ ಚೇತ ಮನೆ ಅಕಲ ಬಿರೋದು ಮೇಪುನಂడి. ಮತ್ತೆ ಯೋಗ ಬರ್ಕೊಂಡು ಮತ್ತೆ ಮತ್ತೆ ನಮ್ಮ ಪಂಡ್ರೆ ಆಪುಜಿ. ಮತ್ತೆ ಒಂಜಿ ಪೊರ್ಲ ಗಂಟದ ಬೊಳ್ಳ ಒಂಜಿ ಕುರುಪಿ ಹಣ ದಿಕ್ಕರ್ಲೆ. ಒಂಜಿ ಕುರಿಪ ಹಣಗ ಒಂಜಿ ಪೊರ್ಲ ಗಂಟದ ಪೊಣ್ಣು ದಿಕ್ಕರ್ಲೆ. ಮತ್ತೆ ದೇವರು ಮತ್ತೆ ಮಾಡಿ ನಡು ಭಾಂಪ್ ಮಾತ್ರ ನಮ್ಮ. ಓ ಈ ಇಲ್ಲಡ ಪೊಣ್ಣುಂಡು, ಈ ಇಲ್ಲ ಆಣುಂಡು ತಂಜಿ ಬರ್ತಾ ಮಾತ್ರ ನಮ್ಮ ಈ ರಾಮಸರ ಬರ್ತಾರೆ. ಎಂಟು ಮಾತ್ರ ಬಂತು ಏನ್ ಮಾಡಿದೆ ನಾನು? ಇರುವರ್ದು ಎಂಬ ಮುಟ್ಟಿದ್ರೆ ಮಾಡಿರ್ತೀನಿ. ಅಂಚ ఒక ಬುದ್ಧ ಬೇರೆ ಸಂಚಿಕಾರ ಬಂದು ಬುದ್ಧ ಬೇರೆಲ್ಲ ಗುಡಿಯೇ ತುಂಬ ಜಾಗದ ಬೇರೆ ಮಲ್ತೆ ಮನೆ ಜಾ. ಕೆಲವರು ಮತ್ತೆ ಇಲ್ಲಿ ಕಟ್ಟರೆ ಜಾಗ ಬಿಡ. ಇತ್ತೆಲ್ಲ ಉಂಡೆ ಕೆಲವು ಎಕರೆ ಕಟ್ಟರೆ ಜಾಗ ಉಂಟು. ಓಟ ಬರಲಿ ಅವಳ ಒಂಜಿ ಇಟ್ಲ ಸಂಚಿಕಾರ ಉಂಟು. ಹಾ ನಾನು ನಾನು ಕರಿನ ವರ್ಷವರ ஒரு எங்களுக்கு ஒரு சாந்தப்பி வந்துள்ளி. ಆಗ ಒಂಜಿ ಜಾಗ ಎತ್ಕೋರಿ ಪತ್ತಕ್ಕರೆ. ಒಂಜಿ ವಾರ ಆತಿಜಿ ಮಾರ್ಯಾರೆ. ಒಂಜಿ ವಾರದ ಮನದಲ್ಲಿ ಮತ್ತೆ ಇಲ್ಲ ಬಾಕಿ ಇಲ್ಲಿ ದಾದ ಗಂಡೆ I ಓಲಕ್ಕೆ ಎಂದು ಹೇಗೆ ಅವು ನಾಗ ಬೀದಿಗೆ ಇಂತಿದಾನೆ ಗೊತ್ತು. ನಾಗ ಜ್ಞಾನ ಹೋಗ್ತಾನೆ ಹೆಚ್ಚಿನ ಮಾತ ಅಂಜಿಂಜೋಡುತ್ತೆ ನಂಗೆ. ಅಂಜಿಂಜೋಡ ಒಂಜಿ ಬೇಲೆ ಬೋಡು ದೇವರ ನಮ್ಮ ಮರ್ಯಾದೆ ಬಣ್ಣ ನೋಡುತ್ತೆ. ಬಾರಿ ಎಲ್ಲ ತುತ್ತಾಯ್ತು ಗೊತ್ತಾಂಶ ಏಪಲ ತುತ್ತಾಯ್ತು ಒಂದು ನಿರ್ಮಲ ಹತ್ರ ಮಾತಿರ್ಲಕ್ಕ ಮರ್ಯಾದೆ ಬರ್ತದೆ. ಐಕ ಪುಲ್ಲ ಕಣ್ಣಲಕ್ಕ ನಿಂಚಿನ ನಿರ್ಮಲ ಅದು ಬಿದ್ದಾಡ. ಅಜ್ಜಿ ಹೆಂಗೋ ಹೊಡಿತಿತ್ತ. ಅಲ್ಬೋತಾನೆ ಅಪ್ಪೆ ಇಲ್ಲ ಅತ್ತಿ ಅಪ್ಪೆ ಇಲ್ಲ ಅಲ್ಲಿ ಮಿತ್ತು ಹೋತಾನೆ ತೀರ್ಬೋಯಿನ. ಅಯ್ಯೋ ತೈದು ನನ್ನ ಬಡಿದು ಇಲ್ಲದೆ ಮನೆ ಇಟ್ಲ. ಅಯ್ಯಯ್ಯೋ ಅಯ್ಯಯ್ಯೋ, ಬೇಜಾರ ಬೋಡಿ ಹಾಕೋಲ್ಲ ನಾನು ಮನೆ ಅಲ್ಲ ನಾನು ಹಾಲು ತೀರ್ಬೋತಲ್ಲ, ಹಾಲೆಂತೂ ಸೈತಲ್ಲ. ಅದು ರಡ್ಡು ಕಿನ್ನಿಲೆ ನೀರು ಬೋತಲ್ಲ, ಕಿನ್ನಿ ಮಾಡಿ ಜೋಕ್ಲಿ ಜೋಕ್ಲಿ ನೆಯ್ಯ ಪುನಃ ಕಿನ್ನಿ ಪನ್ಪಿನ ಮೋಕೆ ಬಗೆರೆ ಕೋಡ್ದ ಅವತ್ತವು. ಒಂಜಿ ಆನು ಒಂಜಿ ಪೊಣ್ಣು ಅಲ್ಲ, ಆನು ಮಗ ಒಂಜಿ ದಿನ ಯಾನು ಯಾಪಣ್ಣ ಇಲ್ಲ ಮರ್ಯಾದೆ ಪ್ರಶ್ನೆ ಮುಲ್ ಕೊಳ್ಪು ಲಕ್ಕದ ಮತ್ತೆ ಓದೋಡು ಗುರುಮಠದ ಬೋಡು ಮತ್ತೆ ಗುರು ಕ್ರಮನು ಅಂಚುಂಚೂರು ಆಯ ಬಣ್ಣ ಕಡೆಸಿನ ಬಂದು ಒಂದು ದಟ್ಟ ದೀನ ದಟ್ಟ ದಿನ ಇಲ್ಲಿ ಮುರಿದು ಹೋಯಿ ಹೋಯ್ನ ಕಂಡವಟ್ಟೆ ಮಂಡ್ಯ ಚೆಡುತ್ತಾರೆ ಮಾತ್ರ ಇತ್ತೆ ಓಡೆ ಬತ್ತೇನಾ ಓಲುಲ್ಲೇನಾ ಇಂಚೊಲ್ಲೇನು ಗೊತ್ತು. ಅಂಚೆ ಪೊಣ್ಣು ಮಗಲು ಹೊರ್ತಿದ್ದಲ್ಲ ಬಾಳೆ ಪುಡನಿ ಕಿನ್ನಿ ಆಕೆ ನೀನು ಸಾಂಗ್ ಕೊಡ್ಚಾ ಅಂಚೆ ಈ ಬೋತ ಬೇಲೆ ಮತ್ತೆ ಜತ್ತಿ ಇತ್ತೆ ಪೊಣ್ಣು ಬಂದು ಮಲ್ಲ ಇದು ತುಯ್ಯಾಡ ಬಣ್ಣವಾರ ಎಲ್ಲ ತುಯ್ಯಾಡಲ್ಲ ಅಲ್ಲೇನು ತುಯ್ಯಾಡ ಛೇ ವ್ಯತ್ಯಾಸ ಒಳ್ಳೆ ಲೆಕ್ಕ ಅಚ್ಚಿನ ಮೈತಿ ಲೆಕ್ಕ ಮೂಕು ಕಣ್ಣು ಕಾರು ಮೋತ. ಹಾ ಅಂಚ ಆ ಚಿತ್ರ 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 ನಮ್ಮೇರ. ಈತ್ತು ಪತ್ತದ ಎಕ್ಕಡ್ದು ಇಂಚಿ ದೊಂಡೆ ಬಿಚ್ಚವೆ ದಲಾಲಿ ಶಾಂತಪ್ಪಣ್ಣೆ ಇರುಂದರೆ ಗುರುಸು ಮಕ್ಕಳನ್ನ ಪುತ್ರ ಪಂಡಿಗಿಟ್ಟೆ ಚಿತ್ರ ನಮ್ಮೇರ ಅಣ್ಣ ಇರಕ್ಕೆ ಮದುವೆ ಅದು ಒಂಜು ವಾರ ನಾವೇ ನೆನಪುಪ್ಪಾಡು ಮಂಡೆ ಉಪ್ಪಾಡು ಅಣ್ಣ ಎಲ್ಲ ಚಿತ್ರನ ಗೊತ್ತುಂಟು. ಅವೇಂಚ ಗೊತ್ತು? ಹೆಚ್ಚಿನ ಅಂಶ ಮಕ್ಕಳು ಅಲ್ಲ ಒಂದೇ ಗುರುಮಾಟೋಡು ಪದವನ್ನು ಅಂತ ಹೇಳಿ ಅಣ್ಣ ಇರ್ನ ಪದ ಅಣ್ಣ ಆರು ಮಣಿ ಸೇರ వచ్చి ಮಾರ್ಯಾರೆ ಹೊಸ ಅಂಚ ನಲ್ಲ ಇಟ್ಟು ನಟೇನಲ್ಲು ಅಣ್ಣ ಐಬೋದು ಬಾರಿ ಗುಣತ ಪುಣ್ಣಾಲ್ ಅಣ್ಣ ಅಂಚ ಆಲುಕೆ ಇದೆ ಬಾರಿ ಸಂತೋಷ ಇದಾಗೆ ಇದಾನೆ ಒಂದು ಮಣ್ಣಗಳು ಚೂರು ಮಂಡೆ ವಿಚಾರ ನಂಕೆಂಜಿನೆ ಒರಿಯಕ್ಕೆ ಮರ್ಯಾದೆ ಕೊಡ್ಪುಣ ಕೆಲಸ ದೇವಣ್ಣ ನಮ್ಮ ಮರ್ಯಾದೆ ಕೊಡ್ತು ನಮ್ಮ ಮರ್ಯಾದೆ ಕೆತ್ತೋನು ಕೆಲವರು ಮತ್ತೆ ಮರ್ಯಾದೆ ಕೊರೆ ಗೊತ್ತು ಸ್ವಾಮಿ ಪ್ರಪಂಚ ಲೋಕನೇ ಹಾಳಾತು ನೀನು ಮಾಡ್ಬೋಣ ಕಾಲನೇ ಹಾಳಾತು ಮಾಡಿ ದಾನ ಬರೀ ಮರಳು ಕಾಲ ಹಾಳಾತಿಜಿ ಕಾಲ ಹಾಳಾತಿನ ಸೋಮವಾರದ ಮನೆ ಶುಕ್ರವಾರ ಸೋಮವಾರದ ಬಂದ್ರೆ ಹಂಗಾರೆ ಬರ್ಮು ಕಾಲದೊಳ ಇದ್ರೆ ಜನಕುಲ ಹಾಳಾತೇರಿ ಬಣ್ಣಗ ಸಾಧಿಗೋರಿ ಮಾರೆ ಕೆಲವು ಒಂಜಿ ಕೆಲವರು ಕ್ರಮ ಪುದರ್ ಗೊತ್ತು ಇಲ್ಲ ಪುದರ್ ಗೊತ್ತು ದಾನೆ ಬಾಗತ್ತಾರೆ ಆತ್ಲೆ ಪೆರ್ಲಬ್ಜ ಒಂದು ಹೇ ಇಂಜ ಹುಚ್ಚು ಲೆಪ್ಪು ಪುದರ್ ಜಾಗಿ ಪೆತ್ತೋನ್ ಸಮಿತ ಬಾಬಾ ಅಂಚಿ ಬರ್ ಲೆಪ್ಪುಜೆ ಕೋರಿ ಮಾತ ಒಂದು ಆಲೋಚನೆ ಮಾರೆ ಹೊರಲೆತ್ತಿ ತಿರುಗುತ್ತೀಯ ಮಣಿತು ಯಾನೆ ಅಮಸರ ಹೊಡಿತೆ ಯಾನೆ ಮಂಡೆ ಹೊಡಿತೆ ಗುಣತೆ ತುಂಬತ್ತೆ ಕುಡ ಕುಡ ಬೆಚ್ಚಾಣೆ ಒಂಜಿ ಈತ ಬಂದ ಒಂಜಿ ದಲಾಲಿ ಶಾಂತಪ್ಪ ಒಂಜಿ ಊರು ಮರ್ಯಾದೆ ಇಜ್ಜಾ ಒಂಜಿ ಪುದರ್ ಮಾಡದಲ್ಲಿ ಎಪ್ಪಡು ಬಂದು ಗೊತ್ತು ಜಾ ಉಯ್ಯೆ ಸೀದಾ ಬತ್ತೆ ಮೂಜಿನ ಸಾಕಿದೆ ಎತ್ತಿ ಬೆಚ್ಚಾಣು ನರಮನೆ ಬೆಚ್ಚಾವಣ ಜಬಲ್ಲೆ ಒಂಜಿ ಪುದರ ಪುಡ ಪುದರ ಬಂದ ಎಪ್ಪಡು ವರ್ಷ ಸೀದಾ ಪೋಯಿ ನಾನು ತಾನೇ ನಿನ್ನ ಮೂಗು ತಾಳ್ದೇನೆ ತಾಳ್ದೇನೆ ಮತ್ತೆ ಪೂಜೆ ತೀರಂಡು ದಾದೆ ದಾದೆ ಕೇಂಡಿ ಈ ಏನೋ ಮೂಜಿ ಸಾಕಿ ತಾಟಿ ಕೊಟ್ಟಿದ್ರೆ ಎಪ್ಪತ್ತ నీకు మనసులో వస్తున్నాయి ఎందుకంటే ಕೇಳೋ ಬಕ ನಾನು ಜನ ಏನಂದ್ರೆ నీకు ಗೊತ್ತುనే ದಲ್ಲಾಳಿ ಶಾಂತಪ್ಪಯ್ಯ ಈ ಶಾಂತಮ್ಮని ತಾಟಿ ಕೊಟ್ಟಿದ್ರೆ ಎಂಚಾಲತ್ತೆ ఎందుకంటే ఆయన ఇంక ಗೆಪ್ಪು ಉದೀತ್ವೆ ಮಾರೆ ಇರಲಿ ಯಾರಿಗೆ ಸಾವುಲೆತ್ತೀನಿ ఒక ಈ ಮೂಸತ್ತಿರತ್ತ ಯಾರು ಇರಲ್ಲ ತಿರತ್ತು ಆಯ ಸಂಕಮಸನ ದಿವಂತೀನಿ ಕರ್ಮರೆ ಮೂಸಲು ಕೊಟ್ಟರೆ ಏನೇ ಗೊತ್ತು ಈ ಒಂಜಿ ಸಂಕಮಸನ ಬತ್ತೆ ಲೆಪ್ಪುನ ಒಟ್ಟುನ ಗೊತ್ತಾಗ್ತದೆ ఒక ನೀರು ಒಟ್ಟಾರೆ ಗಡಿಬಿಡಿ ಹಾಕಿ ನಮ್ಮ ಗಡಿಬಿಡಿ ಮಾತಾಡಿದ್ರೆ ಬನ್ನಿ ಎಂಚಿನ ನಾನು ಇದು ಈ ಕಾರ್ಯಕ್ರಮ ಹೋಗಿದ್ದಾನೆ ನಾನು ಎಲ್ಲ ಮಗಲು ಉಳ್ಳಾರು ಆಲ್ಬಮ್ ಹೋತಾರೆ ಅದೇ ಹೋತಾರೆ ಯಾನು ಎನ್ನ ಬಾವೇರಿ ಎನ್ನ ಬಾವೇರಿ ಇರ್ತೆ ಹಾ ಬಾವೇರಿನ ಅವ್ಳು ನಿಶ್ಚಯ ಬಾರಿ ಕವಚಿದ ನಿಶ್ಚಯ ಮಸ್ತ್ ಜನ ಮತ ಬರೆಯರು ಮತ ಬಂತೆ ಅನ್ನ ಪಂಡ ಎಂಕ್ರ ಬಾವಗಳು ಚೂರು ಸಮಾಜ ಸ್ವಾಮಿ ಅವ ಎಂಗಳ ಕುಟುಂಬದಲ್ಲಿ ಇದು ಕಟ್ಟಿಬಿಟ್ಟು ಅವ ತಯ್ಯಡಕ್ಕೆ ತೂಗುರಾಡ ಅಂಚ ಎಲ್ಲ ಆಯ್ತು ಬೇಕಾ ಹೋದಾರ. ಹೌದು.